ಅಂಚನೆ ಇರು ಕೆಲ ಮಸ್ತ್ ಜವನರೆನ್ಲ ಈ ರಂಗವು ಕೊಂತರಂದು ಸತ್ಯನೇತ ವಿಷಯ. ಸತ್ಯನೆ ಅವು ದಾದಾ ಅಂದ್ ಪಂಡ. ಮತ್ತಂದ್ರೆ ನಮಲ ಯಾನ್ಲ ಇರ್ನೊಟ್ಟಿಗೆ ಒಂಜಿ ನಾಟಕಡು ಅಭಿನಯ ಮಲ್ತದೆ. ದೇವರದೈತು ನಾಟಕಡು ನಾಟಕ ಅಂದು ಪನ್ಪುನವು ನಮ್ಮ ನಿಜ ಜೀವನಟ್ಲ ನಮ್ಮ ನಾಟಕನೇ. ಆಂಡ ನಮ್ಮ ಅವು ಅಂಚ ಬರೆಯರ ಕಾರಣ ದಾದ ಅಂದ್ ಪಂಡ ಏರೆಗ್ಲ ಒಂಜಿ ಅವಕಾಶ ಇಜ್ಜಾಂಡ್. ಅವ್ಲು ಒಂಜಿ ತಾರತಮ್ಯ ತೂವೊಂದುತ್ತೆರ್. ಆ ಸಮಯಡು ಆ ತಾರತಮ್ಯನು ಪೊಳಿಪಿರ ಬಡಾದ್ ಎಂಕಲ್ನವೇ ನಮ್ಮ ಎನ್ನ ಮಿಗಿ ಅವ್ಲು ಶಾಲೆ ಕಲ್ತೊಂದು ಅಪಗ ನಮ್ಮ ಚಂದ್ರ ಮಕ್ಕಳು ಮಾತ ಉಳ್ಳೇರು ನೆಟ್ ಪಂದಲ್ ರಾಜಕುಮಾರ್ ಮಾತೆರ್ಲ ಉಳ್ಳೇರು. ಆ ಜೋಕ್ಲೇನ್ ಮಾತ ಸೇರ್ಸಾದ್ ನಾಟಕ ಸ್ಟೇಜ್ ಬಡ್ತಾದ್ ಶಾಲಾ ಲೆವೆಲ್ಡ್, ಸಬ್ ಜಿಲ್ಲೆಡ್, ಜಿಲ್ಲೆಡ್ ಪ್ರೈಸ್ ದಿಪ್ಪಾದ್ ಕೊರ್ತು. ಆ ಜೋಕ್ಲು ಇನ್ನಿತೆ ಮಲ್ಲ ಮಲ್ಲ ಅಭಿನಯ ಎಡ್ಡೆಡ್ಡೆ ಎಂಚಿನ ಉತ್ತಮ ನಟ ಅಂದ್ ಏತೋ ಜನ ಐಟ್ ಕಲ್ತನಂಚಿನ ಜೋಕ್ಲು ದೆತ್ತನಕ್ಲು ಎಂಕ್ ಅಭಿಮಾನ. ಈರೆಗ್ಲ ಒಂಜಿ ಅಭಿಮಾನದ ವಿಷಯ. ಏಪತ್ತಲ ಅಭಿಮಾನನೆ. ಅವಾಗ ಶಂಕರಣ್ಣ, ಐತೆ ಒಂಜಿ ಐತೆ ಈರ್ ನಾಟಕ ರಂಗಡು ಮಂತರ್ ಜಾನಪದ ಕಲೆಟ್ ಇಂಚನೆ ಮಲ್ತೊಂದು ಪುಣ ಸಂದರ್ಭಡು ಇರಗೆ ಯಪಾನ್ಲ ಇರ ಮನಸ್ಸುಡು ಒಂಜಿ ಜಾನಪದ ಕಲಾವಿದೆ ಉಲ್ಲಿನ ಉಳೈ ಉಳ್ಳೇನು ಪನ್ಪುನಂಚಿನ ಭಾವನೆ ಇರಡ ಬತ್ತದ ಇತ್ತನ? ಆ ಸಮಯಡು ಜಾನಪದ ಕಲಾವಿದೆ ಅಂದ್ ಪಂಡ ಒಂಜಿ ರಕ್ತ ಗುಣಟ್ಟು ಬತ್ತನಂಚಿನ ಅವು ಜಾನಪದ ಉಂಡತ್ತ ಅವು ಉರಿ ಕುರುದು ಮಲ್ಪುನವತ್ತು. ಅವ ಆಯನ ರಕ್ತಗತವಾತ್ ಬರ ಬರ್ಪುಣವು ಅಪುಂಡವು ಈ ಜಾನಪದ ಅಂದ್ ಪನ್ಪುನವು. ಅವು ಒಂಜಿ ವೇಳೆ ಆ ಜನತ ಅಮ್ಮೆರ ಅಮ್ಮೆರ್ ನಮ್ಮೆರ ಇಂಚನೆ ಇಂದುತ್ತನಕ್ಲು ಆ ಪರಂಪರಾಗತವಾದ ಬತ್ತನಂಚಿನಂದೇನು ಅವು ಓಡಿಗ್ಲ ಪೋವಂದು. ಪರಂಪರೆ ಅದೇ. ಪರಂಪರಾದೇ ಬರ್ಪುಂಡು. ಎನ್ನಮ್ಮೆರ ಮಲ್ಲ ದುಡಿತ ಬಾರಿ ಮಲ್ಲ ಪುದರ್ ಆಕಾಶವಾಣಿ ಕಲಾವಿದರಾದಿತ್ತೆರ್. ದಂಬೆ ಚೆನ್ನಿ ಅಂದ್ ಪಂಡ ಏರೆಗ್ಲ ಗುತ್ತುಜ್ಜತನಕ್ಲೆ ಇರ್ಲಜ್ಜಿ. ಅಪ ಆರ್ ನಮ ಗ್ಯಾಪ್ನು ಯಾನ್. ಅವಾಗ ಇತ್ತೆ ಈ ಜಾನಪದ ಕಲೆಲ ದೈವಾರಾಧನೆ ಇಂದೆನ್ ಇಂಚ ಈ ಒಂಜಿ ಬೇತೆ ಬೇತೆ ಅದು ತೂವಲಿಯ ಅತ್ ಐಕ್ ದೈವಾರಾಧನೆಲ ಈ ಜಾನಪದ ಕಲೆಕಲ ಐಕ್ಲದ ಒಂಜಿ ಸಂಬಂಧ ಉಂಡ? ಜಾನಪದ ಕಲೆಲ ದೈವಾರಾಧನೆಲ ಬೇತೆ ಬೇತೆನ ಅಂದ್ ಇರಿಕೆಂಡರ್. ಎಡ್ಡೆ ಪ್ರಶ್ನೆ. ಎಂಕ್ ತೆರ್ನೇನಿ ಯಾನ್ ಪನೊಂದುಲ್ಲೆ. ಬೊಕ್ಕ ಅವೆನ್ನ ಅನುಭವಡು ಬತ್ತನಂಚಿನ ವಿಷಯ. ಬೊಕ್ಕೊಂಜಿ ಪುಸ್ತಕಡಿತ್ತದು ಕಲ್ತಿನವತ್ತು. ಜನಪದ ಕಲೆನ್ ತೂಯೆರೆ ಪೋನಗ ಜನಪದ ಕಲೆಟ್ ಒಂಜಿ ಆರಾಧನಾ ಕಲೆಂದಲ ಬೊಕ್ಕೊಂಜಿ ಮನೋರಂಜನಾ ಕಲೆಂದಲ ಅಂಚ ಐನ್ ರಡ್ಡೆನ್ ರಡ್ಡ್ ವಿಧಟ್ ಐನ್ ವಿಭಾಗಿಸೊಲಿ. ಅಪ ಜನಪದ ಕಲೆಟ್ ಬರ್ಪುನಂಚಿನ ನಮ್ಮ ಈ ತುಳುನಾಡ್ದ ಪಾಡ್ದನಲು ಅವು ಜಾನಪದ ಕಲೆಟ್ ಬರ್ಪುಂಡು. ಅವೇ ಲೆಕ್ಕ ಸಂಧಿ ದೈವಾರಾಧನೆಗ್ ಬರ್ಪುನಂಚಿನ ಸಂಧಿಲ ಜನಪದ ಕಲೆನೆ. ಐತೆ ಬರ್ ಅಪಗ ಜಾನಪದ ಕಲೆಲ ದೈವಾರಾಧನೆಲ ಬೇತೆ ಬೇತೆ ಅಂದ್ ಪಂಡ ಐಕ್ ಯಾನ್ ಪಿರ ತಯಾರಿಜ್ಜಿ. ಜಾನಪದ ಕಲೆಲ ದೈವಾರಾಧನೆಲ ಅವು ಒಂಜಿ. ಒಂಜಿ ಐಕ್ಯ ಐಟು ಒಂಜಿಟೆ ಐಕ್ಯ ಉಂಡು. ಐಕ್ಯವಾದ. ಜಾನಪದ ಕಲೆಟ್ಲ ದೈವಾರಾಧನೆದ ವಿಷಯಲ ಅಡಕವಾದೇ ಉಂಡು. ಅಡಕವಾದುಂಡು. ತುಲೆ ಪಾಡ್ದನ ಅಂದ್ ಪಂಡ ಪಾಟ್ ಕಥನ ಪಾಡ್ದನ. ಪಾಟ್ ಅಂದ್ ಪನ್ಪುನ ತುಳುಟು ಪಾಟ್ ಅಂದ್ ಪಂಡ ಪದ್ಯ. ತುಳು ಭಾಷೆಟ್ ಪಾಟ್ ಅಂದ್ ಪಂಡ ಪದ್ಯ. ಕಥನ ಕಥೆನ್ ಪದ್ಯದ ರೂಪೊಡು ಪನ್ಪುನೇನೆ ಪಾಡ್ದನ. ಕಥೆನ್ ಪದ್ಯದ ರೂಪೊಡು ಪನ್ಪುನವೇ ಪಾಡ್ದನ. ಅವೇ ಸಂಧಿ ಸಂದ್ ಸಂದಾದ್ ಪನ್ಪುನವೇ ಸಂಧಿ. ಪಂಡ ದೈವಾರಾಧನೆಡ್ ಒಂಜಿ ಮಾನ ದೈವ ಕಟ್ನ ಅಂಚಿನ ವಿಷಮ ಕಾಲಗ್ ಆಯೆ ನಲಿಪೆರ ಸುರು ಆನಗ ಒಂಜಿ ಪಾಡ್ದನ ಪಾಡ್ದನನೆ ಐಕ್ ರಾಗಲ ತಾಳಲ ವ್ಯತ್ಯಾಸ ಆದುಪ್ಪು. ಆಯನ ನಲಿಕೆಗ್ ಪೂರಕವಾದ್ ಆಯಾ ಪಾಡ್ದನಗುಲೆನ್ ವ್ಯತ್ಯಾಸ ಮಲ್ತೊಂದು ಪೋಪೆ. ಅವು ಆಪುಂಡು ಸಂಧಿ. ಅವಾಗ ಈ ರೀತಿ ಜಾನಪದ ಕಲೆತ್ತ ಬಗ್ಗೆ ಕೆಲವ ವಿಷಯ ಕಡೆ ಪಂಡರ್. ಅಪ್ಪ ಇರ್ದ ಬೇತೆ ಹೂವಾಂಡ್ಲ ಈ ಜಾನಪದ ಕಲೆಟ್ಟಿರ್ದ ಹುಟ್ಟಾದ ಎತ್ತು ಕಲೆಕುಲ ಬಗ್ಗೆ ಇರು ಮಾಹಿತಿ ಉಂಡು ಆಯ್ತು ಒಂಜಿ ಎಲ್ಲಿಯ ವಿವರಣೆ? ಎಂಕ್ ಇರ್ನ ಪ್ರಶ್ನೆ ಎಂಕ್ ಅರ್ಥ ಆಯ್ಜಿ. ಪಂಡ ಜಾನಪದ ಕಲೆ ನನ್ಪುಂಡು ಬೇತೆ ಬೇತೆ ರೀತಿಡ್ ಉಂಡತ. ಅಂದ ಅಂದ. ಅಪ್ಪ ಕೆಲವು ಶೈಲಿದ ಉಂಡು. ಅಂದ್. ಅಪ್ಪ ಒಂಜಿ ರಡ್ಡದ ಎಕಡೆ ಇರು ಪಂಡರು ಇರು ಮಲ್ತನ ಅಂಚಿನ ಅಂಚ. ಅಂಚಿನ ಬೇತೆದಾಲ ಉಂಡಾ? ಐಟ್ ಜಾನಪದ ಕಲೆಟ್ ಬರ್ಪುನಂಚಿನವು ಜಾನಪದ ಗೊಬ್ಬುಲು ಉಪ್ಪುಂಡು ಉಂಡು. ಜಾನಪದ ನಲಿಕೆ, ಜಾನಪದ ಪಾಡ್ದನಲು, ಅವೇಲಕ ಜಾನಪದಡೇ ಬರ್ಪುನಂಚಿನ ಕಳರಿ ಫೈಟ್ ಅವು ಜಾನಪದ ಕಲೆನೆ. ಅವು ಯಾನ ಮಾದಮಂಗಲಡ್ ಕಳರಿ ಕಲ್ಪಾದಿತ್ತೆ ಪಂಡ ಎಂಕಲ್ನ ಈ ಅಂತಲ ತರವಾಡುಡು ಎಂಕಲ್ನ ಆ ರೀತಿಡ್ ಕಲ್ತನತ್ತು ಪಂಡ ಅವಳು ಕಲರಿ ಕಲ್ಪಾವಂದಿತ್ತೇರು ಅಂಚ ಕಲರಿಗೆ ಸೇರಿ ಕಲ್ತೆ ಚೂರು ಕಲ್ತೆ ಮಾತ ಕಲ್ತಿನತ್ತು ಅವಲ ಜಾನಪದ ಅಟ್ಟೆ ಕಲೆಕ್ಟೆ ಬರ್ಪುನ ಬರ್ಪುಂಡು. ಅಂಚ ಐನು ಕುಂದು ಬತ್ತದು ಐನು ಅಲ್ಪ ಬತ್ತದು ಆ ಐನು ಕಲ್ಪನಾಲ ಎಂಕ್ಲ ಹಿರಿಯಾಕ್ಲು ಅಂಚಿನ ಮೂಲು ತಾಲೀಮು ಮಲ್ತೊಂದಿತ್ತೇರು ಕಲ್ಪಾವಂದಿತ್ತೇರು ಐನ್ಲ ಒಟ್ಟಿಗೆ ಸೇರ್ಸಾದು ಮೂಲಂಚ ಐನು ಗೋದೆಲೇನು ಪಂಡ ಈ ತಾಲೀಮು ಸಂಘಗಳೇನು ಐನು ದಿಕ್ಕಡೆ ಯಾನ್ ಕಲ್ಪಾವಂದಿತ್ತೆ ಜಾನಪದ ಬೊಕ್ಕ ನಾಟಿ ವೈದ್ಯ ಅವುಲ ಜಾನಪದಕ್ಕೆ ಜಾನಪದ ಬರ್ಪುಂಡು. ಅವು ಅವುಲ ದೇವರ ದಯಟು ಹಿರಿಯಾಕ್ಲ ಪಂಡದು ಕುರ್ನಂಜ ಎನ್ನಪ್ಪ ನಾಟಿ ಮರದ್ದು ಮಲ್ಪುನಂಚಿನ ಅಂದು ಐನ್ಲ ಚೂರು ಮಾತಲತ್ತು ಐನು ಮಾತ ಕಲ್ಪಿರಬಲ್ಲಿ ಜನಪದ ಅಂದ್ ಅನ್ಪುನ ಒಂಜಿ ಸಾಗರ ನಮ ಮಾತ ಐತ ಎಲ್ಲಿ ಒಂಜಿ ಬಿಂದು ಮಾತ್ರ ಐನ್ಲ ಚೂರು ಕಲ್ತದೆ ಜಾನಪದದ ಬಗ್ಗೆ ಬಂಡರ್ ಅಪ್ಪ ಈರು ದೈವಾರಾಧನೆ ಇಡ್ಲ ದೈವಾರಾಧನೆ ಆಚರಣೆ ಮಲ್ತೊಂದು ಬರ್ಪುನಾರ್ ಅಂದ್ ಅಪ್ಪ ಈರ್ನ ಒಂಜಿ ಸ್ವಂತ ಆಚರಣೆ ಮಲ್ತೊಂದು ಬರ್ಪುನ ದೈವಗುಳ್ನ ಒಂಜಿ ವಿಷಯ ಪನ್ನೆ ಎಂಕ್ಲತ್ತ ಮೂಲು ಕೊಡ್ಡೆಮೆ ಅಂತಲ ಚಾವಡಿನಂದು ಮೊಗೇರಿ ಚಾವಡಿನ ಒಂದು ಎಂಕ್ಲು ಎಂಕ್ಲ ತರವಾಡದ ಕಟ್ಟೊಂದುಲ್ಲ ಅಪಗ ಉಂದೆಟ್ಟು ಎಂಕ್ಲನ ಧರ್ಮದೈವ ಮೈಷಂದಾಯ ಮಾಡಪತಿ ಮೈಷಂದಾಯ ಮೈಷಂದಾಯ ಅವು ಕೊಡ್ಡೆಮ ಅರಮನೆ ಹಿಡ್ದು ತಿಕ್ಕಿನಂಚಿನ ದೈವ ಮೈಸಂದಾಯ ಮೈಸಂದಾಯಿ ರಡ್ಡುಂಡ ಅತ್ ಮೈಷಂದಾಯ ಮೈಷಂದಾಯಿಂದ ಪನ್ಪುನ ಇಜ್ಜದು ಅಂಚ ಪನ್ಪುನವು ಸರಿಯತ್ ಸರಿ ನಮತೆ ಇತ್ತೆದಾದಾತನ ಉಂಡ ಜೋಯಿಸರ್ನಕ್ಲು ಕೆಲವು ಕೆಲವು ವಿಷಯಗಳೇನು ಮತ ಪನೊಂದುಲ್ಲೇರು ಜುಮಾದಿ ಪೋದು ಧೂಮಾವತಿ ಆತಂಡು ರಕ್ತೇಶ್ವರಿ ಪೋದು ಲಕ್ಕೆ ಲಕ್ಕೇಶ್ವರಿ ಪೋದು ರಕ್ತೇಶ್ವರಿ ಆತಂಡು ಅಂಚನೆ ಮಾಡಪತ್ತು ಮೈಸಂದಾಯನು ಮಾಯ ಮಾಡಪತ್ತು ಮೈಸಂದಾಯಿನ ಅಂತ ಪಂಡಂದಂಡ ಅವು ತಪ್ಪವು ಪಂಡ ಬೊಕ್ಕ ಎಂಕಲ್ನ ಮೊಗೇರ ಜನಾಂಗಡು ತಾನದುಲ್ಲ ಎಂದುಲ ಆರಾಧನೆ ಮಲ್ಪೇರು ಆಂಡ ತಾನದುಲ್ಲ ಎಂದು ಪನ್ಪುನ ಆರಾಧನೆ ಇಡ್ಲ ಮೈಸಂದಾಯ ಎಂದು ಪನ್ಪುನ ಆರಾಧನೆ ಇಡ್ಲ ಅಜಗಜಾಂತರದ ವ್ಯತ್ಯಾಸ ಉಂಟು ಐತ ಬಾರಣೆ ಆವಡು ಕಟ್ಟುಪಾಡು ಆವಡು ಆಚರಣೆ ಆವಡು ಇನ್ನ ವಿಧಿ ನಿಯಮಗಳಾವಡು ಮಾತಲ ವ್ಯತ್ಯಾಸನೆ ಮೈಸಂದಾಯರ್ನ ಅವೆಲಕ್ಕ ತಾನದುಲ್ಲ ಏನವಲ ಅಂಚನೆ ಬಾರ್ನ ವ್ಯತ್ಯಾಸ ಅವೆಲಕ್ಕ ಐನ ವಿಧಿ ವಿಧಾನಗಳು ಮಾತಲ ವ್ಯತ್ಯಾಸನೆ ಆದುಂಡು ಐನ ತಾನದುಲ್ಲಯನ ಪಾಡ್ದನ ಬೇತೆ ಐಟ್ ಬರ್ಪುನಂಚಿನ ಒಂಜಿ ಪಾಡ್ದನ ಮೈಸಂದಾಯನ ಪಾಡ್ದನಲ ಬೇತೆನೆ ಐಟ್ ಒಂಜಿ ಮೊಗತ್ತ ಸಂಧಿ ಅಂದ್ ಮೈಸಂದಾಯನ ಐಟ್ ಒಂಜಿ ಮೊಗತ್ತ ಸಂಧಿ ಅಂದ್ ಒಂಜಿ ಪ್ರತ್ಯೇಕವಾಯಿನಂಚಿನ ಸಂಧಿ ಉಂಡು ಬೊಕ್ಕ ಮೊಗೇರೆರೆಗ್ ಆರಾಧನೆ ಮಲ್ತೊಂದು ಉಪ್ಪುನಂಚಿನ ದೈವಗಳು ಇದೆಂಕಲ್ನ ಈ ರೀತಿ ಕಂಡರೆ ದೈವಾರಾಧನೆದ ಬಗ್ಗೆ ಮೊಗೇರೆರೆಗ್ ಪಂಜುರ್ಲಿ ಕಲ್ಲುರ್ಟಿ ಕುಡುಂಬದ ಭೂತ ಗುಳಿಗೆ ಸರಿಯಾಯಿನ ದೈವಗಳು ನಾಲ್ ಬೊಕ್ಕ ಒವ್ವೇ ಒಂಜಿ ದೈವಗಳು ಇತ್ತಿನ ನಾಂಡಲ ಅವು ಒಂಜ ಪರಕೆಡು ಬತ್ತನವು ಇಜ್ಜಿನಾಂಡ ನಂಬಿಗೆಡು ಒರಿ ಕೊರ್ನವಾದಪ್ಪು ಒಂಜ ಪರಕೆ ಪಂಡದು ಬತ್ತನವಾದಪ್ಪು ಇಜ್ಜಿನ ಒರಿ ದೆತ್ತದು ಕೊರ್ನ ಒಂದ ಎನ್ನಡ ದಾಪುಂಜ ನಾನು ಈತ್ ಬೋಲ್ಲ ಅಂದ್ ಪಂಡದು ಕೊರ್ಪುನಂಚಿನ ದೈವಲು ಎಂಕ್ಲೆಗ್ ಈ ಮೈಸಂದಾಯ ದೈವಲ ಅವೇ ರೀತಿ ಎಂಕ್ಲೆಗ್ ತಿಕ್ಕುನವು ರಾಜ ಮನೆತನಡು ಬತ್ತನಂಚಿನ ದೈವ ನಾ ಅಜ್ಜೆರು ಮುದ್ದಜ್ಜೆ ಎಂದು ಪನ್ಪುನವು ಕೊಡ್ಯಮಾರ ಮನೆದ ಸೇನಾಧಿಪತಿ ಆದಿತ್ತೇರು ಆರ್ನ ಅಂದೆಡ್ ತಿಕ್ಕುನವು ಎಂಕ್ಲೆಗ್ ಈ ಮೈಸಂದಾಯ ಆರಂಧಾರಿ ಮಲ್ತೊಂದುಲ್ಲಾರು ಬೊಕ್ಕ ಅಮ್ಮೆರ್ನ ಪಾಲಡು ಬರ್ಪುನಂಚಿನ ಪಿಲ್ಚಂಡಿ ಪಿಲ್ಸಮುಡಿ ಆ ಪಿಲ್ಸಮುಡಿ ದೈವಲ ಅಂಚನೆ ಅವುಲ ಎಂಕ್ಲೆಗ್ ಮುಲ್ತ ಪೆರಡಾಲ ಅರಮನೆಡ್ದ್ ನಮ್ಮೆರೆ ಅಜ್ಜೆರೆಗ್ ಕೊಲ್ಲಾರೊಂದು ಪನ್ಪುನಾರೆಗ್ ತಿಕ್ಕುನಂಚಿನ ದೈವ ಪಿಲ್ಸಮುಡಿ ಅಪ್ಪ ಇನಿತ ಇನಿತ ಪಿಲ್ಚಾಂಡಿ ಇಂದಲ ಪನ್ಪೇರು ಪನ್ಪೇರು ಅಥವಾ ಪಿಲಿ ಪಿಲ್ಚಾಮುಂಡಿ ಇದು ಪನ್ಪೇರು ಆಂಡ ಎಂಕ್ಲೆಗ್ ಅವು ಕುಲಗುಂಡ ಅಡ್ಕತ್ತಾಯಿ ಎಂದು ಎಂಕುಲ ಐನ ಆರಾಧನೆ ಮಲ್ಪುನ ಪಿಲಿಬೂತನೆ ಕುಲಕುಂಡ ಅಡ್ಕತ್ತಾಯಿ ಎಂದು ಅಂಚ ಬೊಕ್ಕ ಇಂದು ಅಪ್ಪುನ ಎಂಕ್ಲ ಮುಲ್ಪತ್ತೆ ಆರಾಧನೆ ಮಲ್ತೊಂದುಪ್ಪುನ ಅವು ಮಾತ್ರ ಅತ್ತಂದೆ ಕಳರಿ ದೇವರ ಏನಂಚಿನ ಭದ್ರಕಾಳಿ ಇಲ್ಲ ಅವು ಆಂಜನೇಯನ ದೇವ ನ್ಲ ಆರಾಧನೆ ಮಲ್ತೊಂದುಲ್ಲ ಅವು ಈ ಅಂಚಿನ ಹಿರಿಯಾಕ್ಲೆಡ್ದ್ ಬತ್ತನಂಚಿನ ಶಕ್ತಿಗಳು ಗಣಶಂಕರಣ್ಣ ಇತ್ತೆ ಈ ನಮ್ಮ ತುಳುನಾಡು ಮಸ್ತ್ ಕಲೆಕ್ಕುಲು ನಮ್ಮ ಆಚರಣೆ ಮಲ್ತೊಂದುಲ್ಲ ನೆಟ್ ಈ ಕಲೆಕ್ಟ್ ಒವ್ವಾಂಡ್ಲ ಒಂಜಿ ನಾಶದ ಅವನತಿದ ಅಂಚಿ ಪೋಪುನಂಚಿತ್ತನಂಚಿ ಪರಿಸ್ಥಿತಿ ಬತ್ಪುನ ಇಂದು ಇರೆಗ್ದಲ ಇದ ಬಗ್ಗೆ ಮನಸ್ಸಿಗೆ ತೋಜಿದನ ಒವ್ವಾಂಡ ಒಂಜಿ ಕಲೆಕ್ಕುಲು ಕೆಲವು ಅವನತಿ ಯಾವೊಂದುಂಡು ಅಂದ್ ಮನ್ಪುನಂಚಿತ್ತನಂಚಿ ವಿಷಯ ಇರೆಗ್ ಇರ್ನ ಜಾಗೃತಿಗೆ ದಲ ಬತ್ತದುಂಡ ಇನಿ ಸತ್ಯವಾದಲ ಮಾತ ಕಲೆಕುಳ್ಳ ಅವನತಿಗೆ ಪವೊಂದುಂಡು ಒವ್ವುಲ ಒವ್ವು ಅವು ಉಂದು ನಂದು ಪನೇರ ಆಪುಜಿ ಚೆನ್ನುದಲ್ಲಿ ನಲಿಕೆನ ಓಲು ತೀರ ದಿಕ್ಕು ದುಡಿನಲಿಕ್ಕೆ ನಿಕ್ಲೆಗ್ ಸ್ಟೇಜ್ ಇರತ್ತದ ಬೇತೆ ಉಲಾಂಡ್ಲ ಅವುಲ ಎಂಚಿನ ಅಂದ ಪಂಡ ಅವು ಸರಿಯಾಯಿನಂಚಿನ ಪ್ರಾಚೀನವಾಯಿನಂಚಿನ ಕ್ರಮಟ್ಟು ಓವುಲಜ್ಜಿ ಚೆನ್ನು ನಲಿಕೆಲ ಅವಡು ಚೆನ್ನು ನಲಿಕೆ ಅಂದ ಪನ್ಪುನವು ಚೆನ್ನುನು ಏಪತ್ತಲ ಪೊಣ್ಣು ವೇಷ ಪಾಡ್ನ ಕ್ರಮಜ್ಜಿ ಚೆನ್ನುನು ಏಪಲ ಆನುಲೆ ಪೊಣ್ಣ ವೇಷ ಮಲ್ತದು ಐಕ್ ವೇಷಗು ಇಂಚಿಂಚಿನವೇ ವೇಷ ಆವಡು ಇಂಚಿಂಚಿನವೇ ಪೂವು ಆ ಮುಡಿಪುಣಂಚಿನ ಪೂವು ಆವಡುಂದು ಲೆಕ್ಕಂಡು ಇತ್ತೆ ಐನು ತುಯರ್ಲಜ್ಜಿ ಬಕ್ಕ ಒವ್ವೇ ಒಂಜಿ ಜಾನಪದ ಕಲೆಲ ಇನಿತೆ ಅಂಚಿನ ಕಣ್ಮನೆ ಆವೊಂದುಂಡು ಮಾಂಕಾಳಿ ನಲಿಕೆ ಪ್ರೋತ್ಸಾಹ ಇಜ್ಜಿ ಜನಕುಲ ಪ್ರೋತ್ಸಾಹ ಕಡಿಮೆ ಉಂಡು. ಮಾಂಕಾಳಿ ನಲಿಕೆ ಎಂದು ಪನ್ಪುನ ಒಂಜಿ ನಲಿಕೆ ನಮ್ಮ ಎಂಕಲ್ನ ಮೊಗೇರ ಸಮುದಾಯದ ಇತ್ತುಂಡು ಅವು ಇನ್ನಿತ ಏರೆಗಳ ತುಯರಜ್ಜಿ ಒಡ್ಡು ನಲಿಕೆ ಪನ್ಪುನಂಚಿನ ಒಂಜಿ ನಲಿಕೆ ಇತ್ತುಂಡು ಅವುಂಡ ಇಂಚಿನ ಮುಂದೆ ಗೊತ್ತುಪ್ಪಂದು ಏರೆಗ್ಲ ಗೊತ್ತಿಜ್ಜಿ. ಅಂಡ ಎಂಕ್ಲು ದಾದ ಅಂದ್ ಪಂಡ ಎಂಕ್ಲ ಅಮ್ಮೆರ್ನ ಹಿಡ್ದು ಅವು ಕಂಡ್ ಕಲ್ತದು ಐನ್ ಎಂಚಿನ ಇನಿಕಲ ಐನ ಪಾಡ್ದನಕ್ಲೇನು ಪೂರ ಬರೇ ದೀದ್ ಎಂಕ್ಲು ತೈನ ಸಂಗ್ರಹ ಮಲ್ತೊಂದುಲ್ಲ ಕೆಲವು ಜೋಕ್ಲೆಗ್ ಇಡೆಗ್ ಕೆಲವು ಜೋಕ್ಲೆಗ್ ಮಾತ್ರ ಎಂಕ್ಲ ಐನ ಟ್ರೈನಿಂಗ್ ಕೊರ್ದು ಇನ್ನಿತ ಕೆಲವು ವೇದಿಕೆಗಳಿಡು ಎಂಕ್ಲು ಮಲ್ತೊಂದುಲ್ಲ. ಅಪಗ ಈ ರೀತಿ ಈ ಜಾನಪದ ಕಲೆಟಾವಡು ದೈವಾರಾಧನೆ ಮಸ್ತ್ ಇರು ತನ್ನ ಜೀವನನು ಐಕೆ ಮುಡಿಪಾದಿರ್ದು ಇರು ಐತಕ್ ಕೆಲಸ ಮಲ್ತೊಂದುಲ್ಲರು ನೆಟ್ ಇರು ತೆಯ್ತು ಮಲ್ತನಂಚಿತನ ಕೆಲಸೋಡು ಇವರು ಒಂಜಿ ಎಡ್ಡೆ ಅತ್ಯುತ್ತಮ ಸಾಧನೆ ಮಲ್ತನಂಚಿತನ ಒಂಜಿ ಘಟನೆಯಿಂದ ಒಂಜಿ ಅಂಚಿನ ಒಂಜಿ ಸಂದರ್ಭನೋ ಬತ್ತದುಂಡ ಜೀವನೋಡು ಇರಿಗೆ. ಏತೋ ಏತೋ ಅಂಡ ಐಟೊಂಜಿ ಏಪತ್ತಲ ಮರೆಪೆರ ಬೆಲ್ಲಂದನ ಅಂಚಿನ ಪಂಡ ಕೊರಗೇರಿಂದು ಪನ್ಪುನಂಚಿನ ಸಮುದಾಯ ಇನಿತ ಏರೆಗ್ಲ ನಿಕೃಷ್ಟರಿಂದು ಬಂದದ್ದು ಆಕ್ಲೇನಿ ಹೀನಾಯವಾದೇತು ಒಂದುತ್ತನಂಚಿನ ಸಮಾಜ ಆ ಜೋಕ್ಲೆಗ್ ಸಾಕ್ಷರತಾ ಯಜ್ಞದ ಸಮಯಡು ಸಾಕ್ಷರತೆ ಕಲ್ಪಾದು ಆ ಜೋಕ್ಲೆನ್ ಪತ್ತದು ಅಕಲ್ನ ಸಿಇಸಿ ಪಂಡ ಮಲಯಾಳಡ್ ಪಂಡ തുടರು ವಿದ್ಯಾ ಅಂಚಿನ തുടർ ವಿದ್ಯಾಭ್ಯಾಸ ಪದ್ಧತಿ ಅಂತ ಒಂಜಿ ಸಿಇಸಿ ಪಂಡ ಐನ ಮಲಯಾಳಡ್ ಅಂಚೆ ಪನ್ಪೆರ್ ದುಂಬುದ ಕಲ್ಪಾವುನ ಅಂಚಿನ ಒಂಜಿ ವ್ಯವಸ್ಥೆ ಇನ್ನೀತ ಕೇರಳ ಸರ್ಕಾರ ಮಲ್ತದುಂಡು ಅಕಲ್ನ ನೆಟ್ ಕಲೋತ್ಸವ ನಡತೊಂದುಂಡು ಅಪಗ ಎಂಕ್ಲ ಈ ಮಾಡ್ತಿರ್ಕತೆ ಜೋಕ್ಲೇನು ಕಲ್ಪಾದ್ ಕೊರಗ ಸಮುದಾಯದ ಕಲ್ಪಾದ್ ಅಕ್ಲು ಬರಿಯರ್ನೇ ಪಿರವು ಜಾರೊಂದುತ್ತನಕ್ಲೇನ ಅಕ್ಲೇನ ಒಟ್ಟಿಗೆ ಸೇರ್ಸಾದ್ ಎಂಕುಲು ಬ್ಲಾಕ್ ಮಟ್ಟ ಜಿಲ್ಲಾ ಮಟ್ಟ ರಾಜ್ಯ ಮಟ್ಟದ ಒಂಜಿನ ಸ್ಥಾನ ದೆಪ್ಪಾದ ಕೊರ್ದಾತನ ಆ ಒಂಜಿ ಗಳಿಗೆ ಎಂಕ ಮರಪೆರ ತೀರ ಅಂತ ನಂಚಿನ ಒಂಜಿ ಸಮಯ ಆಪುಂಡು. ಎಡ್ಡೊಂಜಿ ಸಾಧನದ ಕೆಲಸನೇ ಮನ್ತಾರೆ ಇರು. ಅವು ಸತ್ಯನೆ. ಅವಾಗ ಇತ್ತೆ ಇರೊಂಜಿ ದೈವದ ಆರಾಧಕ ಮಲ್ತೊಂದುಲ್ಲರು ಇರು ನಿತ್ಯ ಆರಾಧನೆ ಮಲ್ಪುನಂಚಿತನ ದೈವಗಳು ಇರ್ನ ಇಲ್ಲಲ ಆರಾಧನೆ ವೈನ್ ಮಂತ ಮಲ್ತೊಂದುಲ್ಲಾರು. ಎನ್ನ ಇಲ್ಲಲು ಇನಿತೆ ಎನ್ನ ಇಲ್ಲಲು ಎಂದು ಪಂಡ ಎಂಕ್ಲನ ಕೆಲವು ವಿಧಿ ಪಂಡ ಗುರುಮುಖೇನ ಕಲ್ತದ್ದು ಬತ್ತನಂಚಿನ ಕೆಲವು ವಿದ್ಯೆಗಳುಂಡು ಐಕ್ ಜಪ ಬಡಾಪುಂಡು ಅವು 4 ಗಂಟೆಗೆ ಮಲ್ಪಡಾಪುಂಡು ಅವು ಹನುಮಾನ್ ನಾವು ಭದ್ರಕಾಳಿನ ಉಲ್ಲ ಬಕ್ಕ ದೈವಲ ಏನ ಎಕಡೆ ಬಂಡೆ ಕುಲಕುಂಡಟ್ಕ ತಾಯಿ ಪಂಜುರ್ಲಿ ಪಾಷಾಣಮೂರ್ತಿ ಅವೆಲಕ ಅಣ್ಣಪ್ಪೆ ಪಿಲ್ಸಮುಡಿ ಗುಳಿಗೆ ಈತ ದೈವಗಳೇನು ಎಂಕ್ಲು ಮೂಲು ಆರಾಧನೆ ಮಲ್ತೊಂದುಲ್ಲ ಬಕ್ಕ ಭದ್ರಕಾಳಿ ಆಂಜನೇಯ ಎಂಕ್ಲ ಉಪಾಸನ ದೇವತೆಗಳು ಆಪುಂಡು. ಅಪಗ ಇತ್ತೆ ಇರ್ನ ದೈವಾರಾಧನೆ ವಿಷಯ ಪಂಡಾರ್ ಇತ್ತೆ ನಿಕ್ಲ ಸಮುದಾಯ ದುಂಬದ ಕಾಲಡು ಬಾರಿ ಪಿರವು ಇತ್ತೆರ್ ಇತ್ತೆ ಎಡ್ಡೆ ಎಡ್ಡೆ ಉನ್ನತ ಮಟ್ಟವು ಬತ್ತದುಲ್ಲೇರು ಎಡ್ಡೆಡ್ಡೆ ಹುದ್ದೆಡುಲ್ಲೇರು ಅಂಡ ಒಂಜಿ ಸಂಶಯ ಏನ ಇರ್ನ ಇರ್ನ ಮನಸ್ಸುಡು ಉಂಡಂದಕೇನು ನಿಕ್ಲ ಸಮುದಾಯದಕ್ಲು ಒಂಜಿ ಆ ಜಾತಿದ ಬಗ್ಗೆ ಒಂಜಿ ಪಿದೈಗ್ ಪನಿಯರ ಆಯ್ತು ಪಿರವಂತು ಬೇರು ಅಕ್ಲೆಗ್ ದಾಲಾಂಡ ಇರ ಒಂಜಿ ಇರೊಂಜಿ ಅನಿಸಿಕೆ ಉಂಡ ಅಂಚದಾಲ. ತುಳೆ ಜಾತಿಗೆ ಜಾತಿ ಬಗ್ಗೆ ನಾಯಿಗೆ ನಾಯಿ ಬಗ್ಗೆ ಪನ್ಪುನ ಲೆಕ್ಕನೆ ನಮೋ ಇತ್ತೆ ಪನ್ಪುನವು ಯಾನ ಪಣ್ಣವು ಇತ್ತೆ ನಿಕ್ಲೆಗ್ ಇಡಿತೆ ಇಡೀ ಊರುക്ക് ತೂವೊಂದುಪ್ಪುನಂಚಿನ ಒಂಜಿ ವಿಷಯ ಆಪುನ ಯಾನ ಪನೊಂದುಲ್ಲ ನಮಕ್ಕು ಸಂವರಣೆಟ್ ಎಂಕ್ಲೆಗ್ ಕೆಲಸ ತಿಕ್ಕು ಎಂಕ್ಲ ಉನ್ನತಿಗೆ ಎತ್ತುವ ಆಂಡ ಆ ಉನ್ನತಿಗೆ ಇರು ಪಣ್ಣ ಲೆಕ್ಕನೆ ಅಭಿವೃದ್ಧಿಗೆ ಎತ್ತುದಾತನಗ ಈ ಎಂಕ್ಲ್ನ ಜಾತಿನೇ ಪನಿಯರ ನಾಚಿಕೆ ಪಡ್ಪುನಕ್ಲೆ ಏತೋ ಜನ ಉಲ್ಲೆರ್ ಎಂಕ್ಲ್ನ ಮಾತೃಭಾಷೆ ತುಳು ಇಲ್ಲಲು ತೂಯರ ಪಪ್ಪುಂಡ ಎನ್ನ ಜೋಕುಲು ಕಲ್ಪುನಂಚಿನ ಪಂಡ ಅವ ಪಾತೆರ್ನಂಚಿನ ಪಂಡ ಮಲಯಾಳ ಎಂಕ್ಲೆಗ್ ಆ ಟೈముಡು ಏನಾಂಡ್ಲ ಬತ್ತೆರದಂಡ ಎಂಕ್ಲೆಗ್ ತುಳು ಪಾತೆರೇನ ಎಂಕ್ಲೆಗ್ ಆಪುಜಿ ಅಪಗ ಮಲಯಾಳ ಅಪ ತನ್ನನ ತನ್ನ ಜಾತಿನ ಪನಿಯರ್ನೇ ಪಿರವು ಜಾರುನಂಚಿನ ನರ್ಮನಿಲು ಎಂಕ್ಲೆಗೆ ದುಡಿ ಬೊಟ್ಟುದು ದುಡಿ ಬಂದ ಒಂದು ಎಂಕ್ಲು ಈ ಜಾನಪದ ಕಾರ್ಯಕ್ರಮ ಕೊರ್ನಾಗ ಎಂಕ್ಲೆಗೆ ಕೆಲವು ಜನ ಬಂತಾರೆ ಆಯಾಗ ಮರ್ಲಂದು ಆ ದುಂಬುದಾಯಿ ಮಾತ ದಾಯಗ ಇನ್ನೀತ ತೋಜಾವೆಂದು. ಆಂಡ ಒವ್ವೇ ಒಂಜಿ ಸಂಸ್ಕೃತಿ ಒರಿಯೋಡು ನಾಂಡ ತಾನ ಬತ್ತನಂಚಿನ ಪಿರವು ಬತ್ತನಂಚಿನ ಪಿರವುನ ತಿರುಗಿದ ತೋಡುಗೆ ಸಿಂಹಾವಲೋಕನ ಮಲ್ತಂಡನೆ ಆಯನ ಆ ಆ ಉನ್ನತಿಗೆ ಸಾದಿಗೆ ಅಂಚ ಐನು ಏರ್ಲ ತೂಪುಜೇರು. ಇನೀತೆ ನಮ್ಮ ಸಂಸ್ಕೃತಿ ಏನು ನಮ್ಮ ಮರತನ ಹಿಡ್ದವರ ನಮ್ಮ ಎಂಕ್ಲ್ನ ಇತ್ತ ಯಾನ ಇತ್ತ ಇರ್ತಕ್ಕಂಚಿನ ಚೋದ್ಯ ಪ್ರಶ್ನೆ ಎಂಚಿನ ಅಂದ ಪಂಡ ಅಂಚ ಅಂಚಿನ ವಿಷಯಲು ಈರ್ನ ಮನಸ್ಸಿಗೆ ಬತ್ತದ ನಂದು ಬತ್ತದಂಡು. ದಯಮಂಡ ನಮ್ಮ ಸಂಸ್ಕೃತಿ ಏಪ ನಮ್ಮ ನಮ್ಮ ಉಡಲ್ಡುಂಡ ಆಡೆ ಮುಟ್ಟ ನಮಕು ಏರೆಗ್ಲ ದಾಲ ಪೋಡಿ ಉಂದುಜ್ಜಿ. ನಮ್ಮ ಆ ಐನು ಒರಿತಿನನೆ ನಮ್ಮ ದುಂಬುದ ಜನಕುಲು ಎಡ್ಡೆ ರೀತಿಡ್ ಪೋವೇರು. ಈ ರೀತಿ ಕಡೆ ಸುರು ಕೊಂಚಿ ಕೇಂಡರು ದೈವಾರಾಧನೆ ಎಲ್ಲ ಜಾನಪದಲ ಒಂಜೆ ಮಲ್ಪಲೆ ಅಂದು ಒಂದು ರಡ್ಡೆಲ್ಲ ಒಂಜೆ ಮಲ್ಪಲೆ ಇಂದು ಪನ್ಪಣಕ್ಕೆ ಈ ಪ್ರಶ್ನೆ ಇರೆಗ ಉತ್ತರ ಕೊರ್ಪೆ. ಎಂಚಿನ ಅಂದು ಪಂಡ ಒಂಜಿ ಜಾನಪದ ಕಲೆ ಅಥವಾ ಒಂಜಿ ದೈವ ಆರಾಧನೆ ಅವು ಬಜ್ಜಿ ಆರಾಧನೆಗೆ ಸೀಮಿತವಾದತ್ತು. ಅವಳು ಜಾತಿ ಅವಳು ಜಾತಿ ಇಜ್ಜಿ, ಮತ ಇಜ್ಜಿ, ವೈಷಮ್ಯ ಇಜ್ಜಿ. ಅವು ಒಂಜಿ ಆ ದೈವಾರಾಧನೆ ಎಂದು ಪನ್ಪುನಂಚಿನ ಒಂಜಿ ಆ ಕೊಡಿಯಡಿ ಅಡಿಟ್ ಮಾತೆರ್ಲ ಸಮಾನರೇ. ಅವಳು ನಲೆ ಕಟ್ನಂಚಿನ ಒಂಜಿ ದಲಿತ ಆದಪ್ಪು. ಆಂಡ ಆ ದೈವದ ಆಯಗ ಆವೇಶ ಬತ್ತದ ತನಕ ಆಯ ಪನ್ಪುನಂಚಿನ ಪಾತೆರನು ಅವು ಮಾತೆರ್ಲ ಕೈ ಮುಗಿದು ಐನು ತರೆ ತಗ್ಗವಡೆ ತರೆ ಅಲ್ಪ ಜಾತಿ ತಗ್ಗವಡೆ. ಮುಖ್ಯ ಅಂಚ ಅಪಗ ಆ ಸಂಸ್ಕೃತಿ ನಮ್ಮ ಹಿರಿಯಾಕ್ಲ ಮಲ್ತ ಪಾಡ್ನಂಚಿನ ಸಂಸ್ಕೃತಿ ಆಪುಂಡು. ಐಟಿ ಜಾತಿ ಎತ್ತು ಮತ ಅತ್ತು. ಅಪ ಜನಪದ ಅಂದ್ ಪನ್ಪುನ ಜಾನಪದ ಅಥವಾ ದೈವಾರಾಧನೆ ಅಂದ್ ಪನ್ಪುನ ಬಜಿ ಒಂಜಿ ಜಾತಿಗೆ ಸೀಮಿತವ ಅತ್ತಂದೆ ಅವು ಇಡೀ ವಿಶಾಲವಾಯಿನಂಚಿನ ಒಂಜಿ ಸಮುದ್ರದ ಲೆಕ್ಕ. ಐನು ನಮ್ಮ ಏತೇತು ನಮ್ಮ ಆಳವಾದ ನಮ್ಮ ತೆರಿಯೊಂದು ಪೋಪನ ಐಡ್ದ ಆತೆ ನಮ್ಮ ಕಲ್ಪೆರಲಲ್ಲ. ಅപ്പൊ ಇರು ಮಸ್ತ್ ದೈವಾರಾಧನೆಡ್ ಅವಡು ಜಾನಪದ ಕಲಿಟ್ಟಾವಡು ಮಾಂತಿಟ್ಲ ಮಸ್ತ್ ಕೆಲಸ ಮಂತನಾರು. ಅಪ್ಪ ಈರೆಗ್ ಈ ಮಲ್ತನ ಕೆಲಸಕ್ಕೂ ತಕ್ಕ ಗೌರವ ತಿಕ್ಕುದಿನ? ಇರಕ್ಕೆ ಪ್ರಶ್ನೆ ಬಾರಿ ಲಾಯಕ್ಕುಂಡು. ಯಾನ ಎಂಕದಾಲ ತಿಕ್ಕುಡುಂದು ಯಾನ ಮಲ್ತಿನತ್ತು ಯಾನ ಈ ನನಲ ಮಲ್ಪುನ ಒಂಚಿನ ವಿಷಯ ಅಂದ ಪಂಡ ಈ ಅರಿದು ಪೋವೊಂದು ಪುನ ಅಳಿವಿನಂಚಿದು ಪುನಂಚಿನ ಕಲೆನ ನನ್ನ ದುಂಬುದ ತರೆಮಾರಗ್ ದಾಂಟ ಓಡುಂದು ಅನ್ಪುನ ಒಂಜೇ ಒಂಜಿ ಉದ್ದೇಶಡ್ ಮಾತ್ರ ಯಾನಂದೇನ ದುಂಬು ದುಂಬರಿತಂದು ಪೋಂದುಲ್ಲೆ ಅತ್ತಂದೆ ಬಕ್ಕನಕ್ ಪುದರ್ಗ ಪ್ರಶಸ್ತಿಗ ಒಯ್ಕ್ಲತ್ ಒಯ್ಕ್ಲತ್. ದಯವಣ್ಣ ನನ್ನ ನಿಕ್ಲಿಗಿತ್ತೆ ನಿಕ್ಲು ಪಂಬರ್ ಎಂಚಿನ ಅಂದು ಪಂಡ ಅತ್ತು ಜಿನ ನಿಕ್ಲು ಈತ ಮಾತ ಸನ್ಮಾನ ಮಾತ ಆಪುಂಡು. ನಿಕ್ಲುತ್ತೆ ಸನ್ಮಾನ ಆನಾಗ ಮಾತ್ರ ತುವರಾತೆ. ಅಂಡ ಮಾತೆರ್ಲ ವಾಟ್ಸಪ್ ಐನು ಪತ್ತದು ಉಂತುದು ಫೋಟೋ ದೆಪ್ಪರು ಎಂಕ್ಲು ಪೇಪರ್ ಬರಿಯರ್ನ ಪೇಪರ್ ನೆಟ್ ಎಂಕ್ಲು ಒಂದು ಮಲ್ಪುಜೆ ಕೊರ್ತೆರು. ಜಾನಪದ ರತ್ನದ ಮೊಗೇರ ರತ್ನದ ಮಾತ ಕೊರ್ತೆರು. ಅವು ಎಂಕತ್ ಯಾನ ಮಲ್ತನ ಐಕತ್ ಎನ್ನ ಹಿರಿಯಾಕ್ಲೆ ಸಂದನಂಚಿನಂದು ಎನ್ನ ಮೊಗೇರ ಸಮುದಾಯದ ಎಂಕ ಕಲ್ಪಾದಿನಂಚಿನ ಎನ್ನ ಹಿರಿಯಾಕ್ಲೆ ಸಂದನಂಚಿನಂದು ಆಪುಂಡು. ಐಟ್ ಎಂಕ್ ದಾದಲ ಅಂದು. ಒಯ್ಕಲ ನಮ್ಮ ಪನ್ನಗ ಗುರು ಹಿರಿಯಾಕ್ಲಿಗೆ ದುಂಬುದಿದ್ದು ಪನ್ಪ. ಅಪ್ಪ ಈ ರೀತಿಕಿನ ಈ ಪ್ರಶಸ್ತಿಲ ಅಕ್ಲಿಗೆ ಇರು ಸಂದಾಯ ಮಲ್ತೊಂದುಲ್ಲ. ಅಂದ ಅಂದ ಅಂದ. ಅಪ್ಪ ಶಂಕರಣ್ಣ, ಇತ್ತೆ ನಮಕ್ ಒವ್ವೇ ಒಂಜಿ ಕೆಲಸಕ್ಕೆ ಬಿದಾಡುಂಡ್ಲ ಒವ್ವೇ ಒಂಜಿ ಕಾರ್ಯದ ಐಕ್ ನಮ್ಮ ಕೆಲಸ ಮಲ್ಪುಂಡ್ಲ ಒಯ್ಕಲ ನಮಕ್ ನಮ್ಮ ಇಲ್ಲಲ್ದಕ್ಲ ಒಂಜಿ ಪ್ರೋತ್ಸಾಹ ಬೋಡು. ಅವು ಇಜ್ಜಿಂದಾಂಡ ನಂಗೆ ಬಾರಿ ಕಷ್ಟ ಉಂಡು. ಅಪ್ಪ ಎಂಚ ಇರೆಗೆ ಈ ವಿಷಯಡು ಇರ್ನ ಇಲ್ಲಲ್ದಕ್ಲು ಸಹಕಾರ ಕೊರೊಂದುಲ್ಲೇರ? ಇನಿ ಯಾನ್ ಸ್ವಾಮಿ ಕೃಪಾ ಅಂದ್ ಶಂಕರ ಸ್ವಾಮಿ ಕೃಪಾ ಅಂದ್ ಉಳ್ಳೆನ ಪಂಡ ಎನ್ನ ಕೈ ಬತ್ತಿನ ಎನ್ನ ಬುಡೆದಿ ಎನ್ನ ರಡ್ಡು ಜೋಕುಲು ಯಜ್ಞಶಲ ಯಜ್ಞಶಲ ಮೊಕ್ಕುಲು ಎನ್ನ ಪೂರ್ಣ ಪ್ರೋತ್ಸಾಹದ ಪಂಡದಾಪುಂಡು. ಈನೀತ ಈ ಪುದರುಗುಲ್ಲ ಅಕ್ಕುಲ್ಲಂಚನೆ ಅಲ್ಲಂಚನೆ ಎಡ್ಡೆ ಜನಪದ ಕಲಾವಿದೆ ನಲಿಕೆದಾಲು ನಲಿಪುನಾಲು. ಇರ್ನ ನಲಿಕ ತಂಡೋಡು ಅರ್ಲ ಉಳ್ಳೇರು. ಅಂದ್ ಪಾರ್ದನ ಎಡ್ಡೆ ರೀತಿ ಪನ್ಪುನಾಲು ಅಲೆಗಲಂಚನೆ ಅಂಚನೆ ಪಿಕ್ಚರ್ಡೆಲ ಪನ್ಪುನಂಚಿನ ಒಂಜಿ ಅವಕಾಶ ಬತ್ತ. ಜಾನಪದ ಕಲೆ ಅಂಚನೆ ದೈವಾರಾಧನೆದ ವಿಷಯದ ಬಗ್ಗೆ ನಮ್ಮೊಟ್ಟಿಗೆ ಮಸ್ತ್ ವಿಚಾರಗಳನ್ನು ಪಟ್ಟೊಂಡರು ಶಂಕರ ಸ್ವಾಮಿ ಕೃಪಾ. ಇತ್ತೆ ನಮ್ಮೊಟ್ಟಿಗೆ ಉಳ್ಳೇರು ಅರ್ನ ಧರ್ಮಪತ್ನಿ ಶ್ರೀಮತಿ ಯಶೋಧ. ಅವ ವೈಕಲ್ ಅವ ಕಾರ್ಯಕ್ರಮ ಉಂಡಲ್ಲ ಧರ್ಮಪತ್ನಿನ ಇಲ್ಲದಕ್ಕಲಂಜಿ ಪ್ರೋತ್ಸಾಹ ಬೋಡೊಂದು ಮಾಮ ಮಾಂತರ್ಲ ಅನಿಸಿಕೆ. ಶ್ರೀಮತಿ ಯಶೋದಕ್ಕ, ಈರ್ನ ನಮಸ್ತೆ. ಕೈ ಬತ್ತಿನಾರು ಮಸ್ತ್ ಸಾಧನೆ ಮಾಡ್ತೇರು, ಎಡ್ಡೆ ಪುದರ್ಗ ಬತ್ತೇರು, ಎಡ್ಡೆ ಮಸ್ತ್ ಮಸ್ತ್ ಸಾಧನೆದ ಕೆಲಸವನ್ನೇ ಮಲ್ತೊಂದು ಬತ್ತೇರು. ಅಪಗ ಆರ್ನ ಆ ಮಲ್ಪನಂಚಿನ ಕೆಲಸಗು ಈರ್ನ ಒಂಜಿ ಬೆಂಬಲ ಇಂಚ ಈರ್ನ ಪ್ರೋತ್ಸಾಹ ಇಂಚ ಕೊರೊಂದುಲ್ಲರ ರೀ. ಅಣ್ಣ ಫಸ್ಟಿಗೆ ಎಂಕ್ಲು ಬಂದಾಗ ಈ ಜಾನಪದ ತಗೊಂಡಿದ್ದೆ ಹಿಡ್ದು ಇಡೆ ಬತ್ ಹಿಡ್ದು ಕಾರಣ ಸತತ ಪ್ರಯತ್ನಗೆ ಎಂಕ್ಲನ ಒಂಜಿ ಸಪೋರ್ಟ್ ಯಾಪಲ್ ಇತ್ತು ಮಂಡ ಯಾ ಮಾತ್ರ ನಿನ್ನ ಜೋಕುಲ್ಲ ಐಕೆ ಒಗ್ಗುದು ಆರ್ನ ಸಪೋರ್ಟ್ ಬಂಡ ಎಂಕ್ಲ ಒಂಜಿ ಕಾರ್ಯಕ್ರಮ ಎಂಚ ಯಶಸ್ವಿ ಅವಡನ್ನು ಮಾತ್ರ ಎಂಕ್ಲು ಒಂಜಿ ಒಂದು ಇತ್ತೇನೆ. ಐತರ ಆಕ್ಲೆ ಆರಿ ಆರು ಆ ರೀತಿ ಐನು ದುಮ್ಮುಕೊಂಡು ಪೋಪೆರ್ ಐಕ್ ಫುಲ್ ಸಪೋರ್ಟ್ ಆತ ಎಂಕ್ಲೆ ಪೂರ್ತಿ ಬೆಂಬಲ ಬೆಂಬಲ ಬೆನ್ನೆಲುಬು ಆತೆ ಉಂಟು ಎಂಕ್ಲೆ ಈ ಕಾರ್ಯಕ್ರಮ ಮುಂದುವರಿಸಾರ ಕಾರಣ. ನಿಕ್ಲೆ ಯಾಪಲ ನನಲ ನಿಕ್ಲೆ ಆರ್ ಮಲ್ಪುನಂಚಿತ್ತಿನ ಈ ನನ ದುಂಬುಗ್ಲ. ಬಡದು ನಿಕ್ಲೆ ಪ್ರೋತ್ಸಾಹನೆ ಕೊರೊಂದು ಎಡ್ಡೆ ಅಭಿಪ್ರಾಯ ಶ್ರೀಮತಿ ಯಶೋದಕ್ಕ. ಈರೆಗ್ಲ ಎಂಕ್ಲ ಪ್ರತ್ಯೇಕ ಅಭಿನಂದನೆ. ಮಗಲ್ನಂಚನೆ ಆಲ ಆಯೆ ಅಲೆಗ್ ಲೋಕ ಬಾಲ ಪ್ರತಿಭೆ ನಂಚಿನ ಬ್ಯಾಂಗ್ಳೂರು ಅಲೆಗ್ ಜಾನಪದ ಕಲಾವಿದ ನಂಚಿನ ಪ್ರಶಸ್ತಿ ದಿಕ್ಕಂದು ಜಾನಪದ ಗಲಿಟ್ಟೆ ದಿಕ್ಕಂದು ತಿಕ್ಕಂದನೆ ಅವೆಲಕ್ಕ ಮಗಕ್ಕಲಂಚನೆ ದಕ್ಷಿಣ ಕನ್ನಡ ರಾಜ್ಯೋತ್ಸವ ನೆಟ್ ದುಡಿ ಪಂದಾವನೈಟ್ ಆಯಗ್ಲ ಪ್ರಶಸ್ತಿ ತಿಕ್ಕಂದು. ಅಪಗ ಎಂಕ್ಲೆಗ್ ಎಂಚಿನ ಪಂಡ ಅಕ್ಲನ ಪ್ರೋತ್ಸಾಹನೆ ಇನಿಕ್ ಈ ಸ್ಥಿತಿ ಕಾರಣ. ಅವು ಮಾತ್ರ ಎನ್ನ ಇಲ್ಲಡದವು ಮಾತ್ರ ಎನ್ನ ಮೆಗ್ಗಿ ಪಲ್ಯಾಣ ಅಕ್ಲವಡು ಮಾತೇ ಇರಲ್ಲ ಎನ್ನ ಅಪ್ಪೆ ಎನ್ನ ಇಡೀ ಸಂಸಾರ ಎಂಕ್ಲ ಒಟ್ಟಿಗೆನೇ ಉಂಡ್ಲೇರು. ಅಪಗೆ ಈರೆಗೆ ಈ ಕಾರ್ಯಡು ಈರ ಇಲ್ಲದಕ್ಲಲ್ಲ ಮಾಂತರಲ್ಲ ಸಂಪೂರ್ಣ ಬೆಂಬಲ ಉಂಡು ಎಡ್ಡೆ ಕಾರ್ಯ ಅಂಚೆಂಡ. ಅಪ್ಪ ಈರೆಗೆ ಇತ್ತೆ ಈ ಮಾತ ಮಸ್ತ್ ಸಾಧನೆ ಮತ್ತ ಮಲ್ತೊಂದುಲ್ಲರು ನೆಟ್ಟೊಂಜಿ ದನಾಂಡ್ಲ ಇರೆಗೆ ಒಂಜಿ ಅವಮಾನ ಪುನಂಚಿತ್ತನ ಘಟನೆಗಳು ಮಿನಿ ನಡತದುಂಡ. ಅವಮಾನ ತುಲೆ ಇರು ಈ ಅವಮಾನ ಅಂದ್ ಪನ್ಪುನಂಚಿನ ಒಂಜಿ ಶಬ್ದ ಬಂಡಾರದ ಅವಮಾನ ಅವಮಾನ ಬಂಡ ಮರ್ಯಾದೆಗ್ ಅವ ಇರ್ನ ಆ ಒಂಜಿ ಇರು ಎಡ್ಡೆ ಉನ್ನತ ಸ್ಥಾನಡುಲ್ಲಾರು. ಅಪಗ ಆ ಸ್ಥಾನನು ಕಡೆಗಣಿಸುದು ಇರಗ ದನಾಂಡ್ಲ ಒಂಜಿ ಜೀವನಡು ಒಂಜಿ ಮರಪೆರಾವಂದಿನಂಚಿತನ ಘಟನೆ ಸಾಧಾರಣ ನಮ್ಮ ಉಪ್ಪುಂಡು ಅಣ್ಣ ಒಂಜಿ ಮರಪೆರಾವಂದಿನದಲ ಘಟನೆಗಳು ಇನಿ ಆದುಂಡ. ದೇವದೇಟ ಅವು ದಾದಲ ಆತುಜಿ ದಾದಲ ಆತುಜಿಂದ ಬಂಡಲ ಒಂಜಿ ಮಂತ್ರೆ ಮನಸ್ಸಿಗೆ ಬೇಜಾರ ನನಲ ಉಂಡು. ದೇವಣ್ಣನ ಇಡೀ ಪ್ರಪಂಚನೇ ಎಂಚಿನ ವಾ ಭಾಷೆನೋ ವಾ ಮತನೋ ವಾ ಜಾತಿಯೋ ಒವ್ವೇ ಅತ್ತು ಏರ್ಲ ಜನಪದ ಅಂದು ಬಣ್ಣಗ ಅಕ್ಲು ಮಾತೇರ್ಲ ಪ್ರೋತ್ಸಾಹ ಕೊರ್ನಕ್ಲೆ ಆಂಡ ಎಂಕ್ ನನಲ ಒಂಜಿ ಮನಸ್ಸಿಗೆ ಬೇಜಾರ ಆವೊಂದುಪ್ಪುನ ಒಂಜಿ ಎಂಚಿನ ಬಂಡ ಎಂಕ್ಲ ಜಾತ್ಯಪ್ಪ ಜೋಕ್ಲು ಮಾತ್ರ ಇನ್ನು ನನಲ ತೆರಿದಿಜೇರು ನನ್ಪುನ ಒಂಜಿ ಬೇಜಾರು ಅವು ಮನಮುಟ್ಟು ಮನಸ್ಸುದ ಉಲೈ ಉಂಡು. ಸರಿ ಶಂಕರಣ್ಣ ಇರಡಂಜಿ ನನ್ನ ಈ ಸಂದರ್ಭ ಒಂಜಿ ಕಡೇತ ಪ್ರಶ್ನೆ. ಇತ ಜಾನಪದ ಕ್ಷೇತ್ರಡು ಕೆಲಸ ಮನ್ಪುನಕ್ಲು ಉಳ್ಳೇರು ಅಕ್ಲೆ ಒಂಜಿ ಕಿವಿ ಮಾತು ಅತನ ಒಂಜಿ ಪ್ರೋತ್ಸಾಹದ ಮಾತು ಅವು ಒಂಜಿ ಇರ್ನ ಭಗಡ್ದು ಎಂಚ ಜಾನಪದ ಅಟ್ ಕೆಲಸ ಮಲ್ಪುನಕ್ಲೆಡ ಎಂಕ್ ಪನೆರಪುನ ಒಂಜಿ ನಿಕ್ಲು ಕಲ್ತಿದಿತ್ತಿನಂಚಿನ ಜಾನಪದ ಕಲೆನು ಅವು ನಿಕ್ಲ್ನಾಡೆಗೆ ಪೋಚಿ ಮಣ್ಣಾವಚ್ಚಿ ಐನು ಒಂಜಿ ನಾಲು ಜನಕಾಂಡಲ ತೆರಿಪಾಯರ್ನ ಬಂಡ ಒಂಜಿ ನಾಲು ಜನಕಾಂಡಲ ಐನು ಪಂಡ ಕುರುದು ಐನು ಒರಿಪುನ ಲೆಕ್ಕ ಮಲ್ಪುಗ ಜಾನಪದನ ಒರಿಪುಗ ಭವ್ಯ ಭಾರತನ ಕಟ್ಟುಗ ಜಾನಪದ ಒರಿನನ್ನೇ ನಮ್ಮ ಭವ್ಯ ಭಾರತಲ ಒರಿದು ಬರು ಇನ್ನಿತ ತಾಂತ್ರಿಕ ಯುಗಕ್ಕೆ ನಾವು ಬರೋದುಪ್ನಾಗ ನಮ್ಮ ನನತ ಒಂಜಿ ಕಾಲಗಾನಗ ನಮ್ಮ ನಮ್ಮ ಮೂಲ ಹೂವುಲ ಹೆಜ್ಜೆ ಐನು ತುಯರ ಬಡದು ಪುಣಿಚಿತಾಯರ ಬಣ್ಣ ಲೆಕ್ಕ ಅವು ಅಮೇರಿಕಾಗ ಪೋಡಾದು ಬರು ಪಂಡದಂಡ ಅಕ್ಲು ನಮ್ಮನೆಂದಿನ ಕ್ಯಾಸೆಟ್ ಮಲ್ತದ ಅಲ್ಪದೀದು ಲೇರು ಅಪಗ ಆಡೇ ಕಲ್ಪಾಯರ ಪೋಯರ ಬುಡಂದೆ ನಮಕ್ಕು ತೆರಿದಿತ್ತನಂಚಿನ ಕಲೆ ಒಂಜಿ ನಾಲು ಜನಕ್ಕು ಐನ ಮಿತ್ತ ಇಂಟ್ರೆಸ್ಟ್ ಇತ್ತನಂಚಿನ ಜನಕ್ಕುಲೆಗ್ ಕಲ್ಪಾದು ಐನು ಒರಿಪೊಡ್ದು ಮಂಡು ಮಾತೆರಡಲ ಕೈ ಮುದು ನಟೋನು. ಸರಿ ಶಂಕರ್ರೆ ಇಡೀ ಮುಟ್ಟ ಎಂಕಲ್ನ ಈ ಸಾಧಕರೊಂದಿಗೆ ಸಂವಾದ ಪನ್ಪುನ ಕಾರ್ಯಕ್ರಮಡು ಈರ್ನ ಈ ಸಮಯನು ಎಂಕ್ಲೊಂಟಿಗೆ ಕೊರ್ದು ಈರೆಗ್ ತೆರಿನ ಇರ ಕಲ್ತನ ಆ ಒಂಜಿ ಜಾನಪದಗಲೆ ದೈವಾರಾಧನೆ ನೆತ್ತ ಬಗ್ಗೆ ಮಸ್ತ್ ಮಾಹಿತಿನ ಎಂಕ್ಲೆ ಕೊರಿಯರು. ಇರಗ್ ಎಂಕಲ್ನ ಡಿವೈನ್ ಮೀಡಿಯಾ ಯೂಟ್ಯೂಬ್ ಚಾನೆಲ್ the ಬಗ್ಗೆ ಇರಗ್ ಹೃತ್ಪೂರ್ವಕವಾಗಿ ನಿಂಚಿದ ಅಭಿನಂದನೆಯನ್ನು ಸಲ್ಲಿಸಾವಂತಲ್ಲ. ಅವೆಲಕ ನಿಕ್ಲೆಗಳಂಚನೆ ಎಂಕ್ಲನ ಎಂಕ್ಲು ದಾಲತ್ ಇತ್ತೆ ನಿಕ್ಲು ಪಂಡ ಲೆಕ್ಕನೆ ಆತ್ಮಲ್ಲ ಒಂಜಿ ಜನಲತ್ ಆಂಡಲ ವಿಷಯನು ತೆರಿಯರ ಬಡಾದು ಜನಕುಲೆಗೈನ ವಿಷಯನು ಜನಪದದ ಅವೆಲಕ ದೈವಾರಾಧನದ ವಿಷಯನು ಜನಕುಲೆಗ್ ತೆರಿಪಾವುನಂಚಿನ ಮಾಮಲ್ಲ ಕೆಲಸ ಮಲ್ತೊಂದು ಬರ್ಪುನಂಚಿನ ಡಿವೈನ್ ಯೂಟ್ಯೂಬ್ ಚಾನೆಲ್ ದ ಮಾತೆರೆಗ್ಲ ಎಂಕ್ಲನ ಮೂಲ ನೆಲೆಯಾದಿತ್ತನಂಚಿನ ಧರ್ಮದೈವ ಮೈಷಂದಾಯೆ ಅವೆಲಕ ಎಂಕ್ಲ ಆರಾಧನೆ ಮಲ್ತೊಂದುರ ಅಪ್ಪೆ ಭದ್ರಕಾಳಿಲ ಆ ಆಂಜನೇಯಲ ಸ್ವಾಮಿಲ ಪೂರ್ಣವಾಯಿನಂಚಿನ ಅನುಗ್ರಹನ ಕೊರುದು ಉಂದು ತಿಂದಿಳಿದ ಮಲ್ಲಾಪುಡೆ ನಿಕ್ಲೆಗ್ ಸೇವೆ ಮಲ್ಪೆರೆ ಭಾಗ್ಯನ ಒದಗಾವೊಡುಂದು ಪಂದ್ ಯಾನ್ ಕೈ ಮುಗಿಯೊಂದುಲ್ಲೆ.